ಏತ್ ಪೊರ್ಲು ಬೈದು ತುಲೆ. ಪಂಡ ಬೆಚ್ಚ ಬೆಚ್ಚ ಟಿಫಿನ್ ಪೂರ ಐತೆ ಬೋಡತ್ತೆ ಸ್ಕೂಲ್ ಪೋನ ಪೂರ. ಯಾನ್ ಜಾಸ್ತಿ ಇಂಚನ ಮಲ್ಪುನು ಬಾಲೆ ಒರರ ದೋಸೆ ಬೋಡು ಕೇನ್ಪೆತೆ ಅಂಚ ಕೊನತ್ ರೆಡಿ ಮಲ್ತಿನ ತಕ್ಷಣ ಇಂಚ ರೆಡಿ ಮಲ್ತ್ ಕೊರ್ರೆ ಆಪುಂಡು. ಬೊಕ್ಕ ಯಾನ್ ಎನ್ನಿಯೆ ನಿಕ್ಲೆಗ್ಲ ದಾಯೆ ವೀಡಿಯೋ ಮಲ್ತ್ ಪಾಡ್ರೆ ಇಂದ್ ಯಾನ್ಲಂಜಿ ಗೆಸ್ ಮಲ್ತ್ ವೀಡಿಯೋ ಮಲ್ತೆ ಪಂಡ ಮಸ್ತ್ ಜನಕ್ ಹೆಲ್ಪ್ ಆಪುಂಡು ಎಂಕ್ಲ್ನ ಕಡೆರ್ದ್ ಪಂಡ ಬೇಗ ಆವೊಡು ಕಾಂಡೆ ತಿಂಡಿ ಪೂರ ಇಪ್ಪುಂಡತೆ ಗೈಸ್. ಅಂಚ ಜಾಬ್ ಪೋಪುನಕ್ಲೆಗಾಡ್ ಕೆಲಸ ಪೋಪುನಕ್ಲೆಗಾಡ್ ರಪ ರಪ ಆವೊಡು ನಮ್ಕ್ 5 ನಿಮಿಷಟ್ಲೆ 10 ನಿಮಿಷಲೆ ಉಂದು ಪೂರ ಬೇಗ ಆಪುಂಡು. ಕೊಜಪುಲ ಅಕ್ಕಿಟ್ಟು ಕಡಲೆ ಹಿಟ್ಟು ಇತ್ತುಂಡ ಆಂಡ್. ಬೊಕ್ಕ ಖಾರದ ಪೊಡಿ ನಿಕ್ಲೆ ಖಾರ ಏತ್ ಬೋಡು ತೂದು ಪಾಡ್ಯರ್ನ ಆಂಡ್. ಬೊಕ್ಕ ಟೊಮೆಟೊ ಬಟಾಟೆ ಸ್ಮೆಲ್ ಬರ್ಪುಜಿ, ಟೊಮೆಟೊದೆಲ್ಲ ಸ್ಮೆಲ್ ಬರ್ಪುಜಿ, ಬಟಾಟೆದೆಲ್ಲ ಸ್ಮೆಲ್ ಬರ್ಪುಜಿ, ಗೊತ್ತೇ ಆಪುಜಿ ನಮ್ಮ ಟೊಮೆಟೊ ಎಲ್ಲ ಬಟಾಟೆ ಎಲ್ಲ ಪಾಡ್ದನ ಅಂದ್. ತುಲೆಂಜಿ ವೆರೈಟಿ ದೋಸೆನ ಟೊಮೆಟೊ ಬಟಾಟೆ ಪಾಡ್ದು ನಿಕ್ಲೆ ಏರ್ಲ ಇಂಚನೆ ಟ್ರೈ ಮಲ್ದರ್ನ ಎಂಕ್ ಒಂಜಿ ಕಾಮೆಂಟ್ ತೆರಿಪಲೆ ಗೈಸ್. ತುಲೆ ಏತೊಂಜಿ ಪೊರ್ಲು ಬೈದಿನ ಪಂಡುದು ತುಲೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪುಲಿ. ಮೀನು ಫ್ರೈ ಮಲ್ತೊಂದುಲ್ಲೆ ಬುತಾಯ್ ಕಿನಿ ಕಿನಿ ಬುತ್ತಾಯಿ ಇದು. ಖಾಲಿ ಮೀನು ಫ್ರೈಯಾ? ಹಾಂ, ಮೀನು ಫ್ರೈ. ಬುತ್ತಾಯಿ ಸಾಂಬಾರ್ ಇದ್ದ? ಸಾಂಬಾರ್ಲ ಉಂಡು, ಬುತ್ತಾಯಿ ಸಾಂಬಾರ್ಲ ಮೀನು ಫ್ರೈ ಇಲ್ಲ. ಬುತ್ತಾಯಿ ಫ್ರೈ. ಹ್ಞೂ, ನಮ್ಮ ಮಗಕ್ಕೂ ಮಸ್ತ್ ಇಷ್ಟ, ಇರಲಿ ಇಷ್ಟ ತಾಯಿ. എനിക്ക് ಇಷ್ಟ ಇಜ್ಜಿ ಬುತ್ತಾಯಿ. ಇಜ್ಜಿ ಸಾಮ ತಿಂತಾರೆ ಸುಳ್ಳೇ ಪಾತಿರ್ನ ಅವರ ಪುರ್ಸೊತ್ತಿಜ್ಜಿ ಮೀನು ಫ್ರೈ. ಚೂರು ದೂರ ಉಂಟು ಅಪ್ಪ ಕರೆಕ್ಟ್ ಮತ್ತೆ ಮೇಲ್ಗೆ ತುಲಿ. ಅವೇನು? ಅವು ಮೀನು ಫ್ರೈ ಆಯ್ತು ನಂದೆ. ಆತು ನನ್ನ. ಹಾಂ, ತುಲಿ. ಓ. ಸೂಪರ್ ಐದು. ಸೂಪರ್, ಒಂದು ತಿನ್ನ ಗೊತ್ತಾವು. ಏನ ತಿನ್ನ ಗೊತ್ತ ಮೀತು ಬೋರ್ಲು ತೋಜಿಂದಿಯೇ ನನ ಇಂಚು ನೀರಿಗೆ ತುಲೆ ಒಂಜಿ ಕೊಡ್ಡು ಕಾಯೊಂದುಂಟು. ಒಂದು ಓ ಫ್ರೈ. ಬೂತಾಯಿ. ಓ ಫ್ರೈ. ಕಿನ್ಯ ಫ್ರೈ ತವಂದಿ. ತವ ಫ್ರೈ. ತವ ಫ್ರೈ ಆಯ್ತು, ಡೈರೆಕ್ಟ್ ಇಂಚ ಫ್ರೈ. Direct fry. ಎಣ್ಣೆ ಫ್ರೈ ಮಾಡ್ತಾರೆ ತೈಕ್ ಉದಾರಿ ಇಜ್ಜಿ ಗೊತ್ತಂಡೆ. ಖಾಲಿ ಬುತ್ತಾಯಿ ಫ್ರೈ. ಹಾಂ, ಬುದ್ದಾಯಿ ಫ್ರೈ ಮಾತ್ರ, ಐಕ್ ದಾಲ ಪುದರ್ ಇಜ್ಜಿ. ತವ ಫ್ರೈ ಅಂದ್ರೆ ತವಟ್ ಮಲ್ಪೊಡು, ತವಟ್ ಇಜ್ಜಿ. ಇಂದು ಬಣಲೆ ಬಣಲೆ ಫ್ರೈ ಇಂದು ಪುದರ್ ಚೇಂಜ್ ಮಲ್ಪುನಮ್ಮ. ಬಂಗುಡೆ ಬಂಗು ಸಾರಿ ಬುತ್ತಾಯಿ ಬಣಲೆ ಫ್ರೈ. ಅಲ್ಪೇನ ಒಂದು ಬಟ್ಟಲ್ ಮಾತ್ರ ರೆಡಿ ಆಯ್ತು ಗೈಸ್. ಕೂಡ ಇಷ್ಟು ಇಜ್ಜಿಗೆ ಮೀನಿಗೆ ಬುತ್ತಾಯಿ ಕಾಯರ ಬುತ್ತತಿಜ್ಜಿ ಬಟ್ಟ ರೆಡಿ ಆಪುಂಡು. ಕಾಯಡ್. ಕಾಯಡದ. ಇನ್ನೊಂಜಿ ಗಡಿ ಬಿಡಿಕೊಂಜಿ ಕಾಂಡೆ ತಿಂಡಿ ಎಂಚ ಮಲ್ಪೊಲಿ, ಏತ್ ಸುಲಭ ಮಲ್ಪೊಲಿ ಪಂಡದು ನಿಕ್ಲೊಂಜಿ 5 ನಿಮಿಷದ ಪಂದು ಕೊರ್ಪೆಂದೊಂಜಿ ದೋಸೆದ ರೆಸಿಪಿ. ನೇ ಮೂಲು ಇಂಚಿರ್ದ ಫಸ್ಟ್ ಉಂಡತಿ ಅವು ಕೊಜಪ್ಪು ಫ್ರಿಜ್ ಇರ್ದು ಅಂಚ ಗಟ್ಟಿ ಗಟ್ಟಿ ತೋಜೊಂದುಂಡು. ಅಂಚನೆ ಅರ್ಧ ತುಂಡು ಬಟಾಟೆ, ಅರ್ಧ ತುಂಡು ಟೊಮೆಟೊ, ಟೊಮೆಟೊ ಒಂಜಿ ಎಲ್ಯ ಟೊಮೆಟೊ ತಂದೆ ಕಟ್ ಮಲ್ತಿಯೊಂದೆ ಚೆರಿ ಟೊಮೆಟೊ. ಅಂಚನೆ ಒಂಜಿ ಎಲ್ಯ ತುಂಡು ಬಟಾಟೆ ಎಲ್ಯ. ಅಂಚನೆ ಒಂಜಿ ಕಪ್ಪು ಅಕ್ಕಿಟ್ಟು ಅರಿತ ಹಿಟ್ಟು ಗೊತ್ತಂಡತೆ. ಅಂಚನೆ ಅರ್ಧ ಕಪ್ದಾತ್ ಕಡಲೆ ಹಿಟ್ಟು, ಕಡಲೆ ಹಿಟ್ಟು ಇಜ್ಜಿಂಡ ಬಾಂಬೆ ರವೆ ಪೂರ ಪಾಡೊಲಿ. ಐಕ್ಕೋಸ್ಕರ ಮಾಂತೆರ್ನಿಲ್ಲಡೋರ ರವೆ ಇಪ್ಪು ಜೊತೆ ಐಕೆನ್ ಕಡಲೆ ಹಿಟ್ಟು ಮಲ್ತ ಜಪಬೆ. ಅಂಚನೆ ನಿಕ್ಲೆಗ್ ದೋಸೆ ಕಲರ್ಫುಲ್ ಆದ್ ಬರೋಡತ್ತ ಗೈಸ್. ಐಕ್ ದಾದ ಮಲ್ಪೊಡು, ಮುಂಚಿದ ಪೊಡಿ ಪಾಡೊಡು. ನಿಕ್ಲೆಗ್ ಮಸ್ತ್ ದೆತ್ತೊಂಡು ಬರ್ನ ತೂದು ದೆತ್ತೊಂಡು ಯಾನ್ ಒಂಜಿ ಚಮಚದತ್ತು ಖಾರದ ಪೊಡಿ ದೆತ್ತೊನ್ಬೆ. ಅಂಚೆ ರುಚಿಗೆ ತಕ್ಕತ್ತು ಉಪ್ಪು ಉಂದಿತ್ತೆ ಪೂರ ಮಿಕ್ಸ್ಡ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು ನಮ. ತುಲೆ ಮಸ್ತ್ ಈಸಿ ಉಂಡು ಬಂಗ ಇಜ್ಜಿ. ಕುಡೋರ ಪನ್ಪೆ ನಿಕ್ಲೆಗ್ ಡೌಟ್ ಇತ್ತುಂಡ ಕಮೆಂಟ್ ಕೇನೋಡು. ಬೊಕ್ಕ ಈ ರವು ಪಂತುಜರ್ ಉಂದು ಪಂತುಜರ್ ನಿಕ್ಲ್ ಪನ್ಪರ್ ಗಡಿಬಿಡಿ ಮಲ್ಪುವರೆ ವೀಡಿಯೋ ತೂನಾಗ ಗಡಿಬಿಡಿ ಒಂಜಿ ಮಲ್ಪೊಚ್ಚಿ ವೀಡಿಯೋ ತೂನಾಗ. ಫಸ್ಟ್ಗ್ ಕೊಜಪ್ಪು ಕೊಜಪ್ಪು ಒಂದು ಫ್ರಿಜ್ ಇಂಚ ಗಟ್ಟಿ ಆತುನು. ಬೊಕ್ಕ ಬಟಾಟೆ ಒಂಜಿ ಪಂಡ ಒಂಜಿ ಎಲ್ಯ ತುಂಡು ಬಟಾಟೆ ತಂದೆ, ಒಂಜಿ ಚರಿ ಟೊಮೆಟೊ, ಕಡಲೆ ಹಿಟ್ಟು ಅರ್ಧ ಕಪ್ಪು, ಒಂಜಿ ಕಪ್ಪುದತ್ತು ಅಕ್ಕಿಟ್ಟು, ಅಂಚನೆ ಖಾರದ ಪೊಡಿ, ರುಚಿಗೆ ತಕ್ಕತ್ ಉಪ್ಪು ಇತ್ತೆ ಪೂರ ಮಿಕ್ಸ್ ಪಾಡ್ದ್ ಗ್ರೈಂಡ್ ಮಲ್ತೊಂಬರ್ಕ ನೈಸ್. ಪಂಡ ಮಸಾಲೆ ದೋಸೆ ಗಡಿಬಿಡಿ ಮಸಾಲೆ ದೋಸೆನ್ಲ ಪನೊಲಿ, ನೆಕ್ಕ್ ದೋಸೆನ್ಲ ಪನೊಲಿ. 5 ನಿಮಿಷಡ್ಲೆ ಆಪಿನ ಬೇಲೆ ಉಂದು. ಪಂಡ ಕಾಂಡೆ ಲಕ್ಕುದು ಇತ್ತೆ ಕೆಲಸ ಪೋಪುನಕುಲು ಇಪ್ಪುವೆರ್, ಕಾಂಡೆ ಲಕ್ಕುನಗ ತಡ ಆಪುಂಡು, ಏನ ತಿಂಡಿ ಮಲ್ಪುನು ಅಂದ್ ಟೆನ್ಷನ್ ಆಪುಂಡು. ಐಕ್ಕೋಸ್ಕರ ನಿಕ್ಲೆಗ್ ಗಡಿಬಿಡಿ ಕೊಂಚಿ ದೋಸೆ ಎಂಚ ಮಲ್ಪುನು ಅಂದ್ ಪಂದ್ ಕೊರ್ಪೆ ಗೈಸ್. ಟಪ ಟಪ ಇತ್ತೆ ಮಿಕ್ಸ್ ಪಾಡ್ದ್ ಗ್ರೈಂಡ್ ಮಲ್ತೊಂಬರ್ಕ. ಬಟಾಟೆ ಪಾಡೊಂದುಲ್ಲೆ. ಟೊಮೆಟೊ. ಅಂಚನೆ ಮೂಲು ಕೊಜಪು ಪಾಡೊಂದುಲ್ಲೆ. ಒಂತೆ ಕೊಜಪು ಎತ್ತೊಂದೆ. ಅಂಚನೆ ಮೂಲು ಅಕ್ಕಿ ಹಿಟ್ಟು ಪೋ ದೊಡ್ಡ ಲೆಪ್ಪುನು ಕಡಲೆ ಹಿಟ್ಟು. ರುಚಿಗೆ ತಕ್ಕತ್ ಉಪ್ಪು ಪಾಡುಗ. ಉಪ್ಪು ಪಾಡೊಂದುಲ್ಲೆ ರುಚಿಗೆ ತಕ್ಕತ್. ಅಂಚನೆ ಇತ್ತೆ ಮುಂಚಿದ ಪೊಡಿ ಒಂಚೂರು, ಜಾಸ್ತಿ ಬೊರ್ಚಿ, ಅವು ನಮ್ಮ ಕಲ್ಲರ್ ಬೋಡತಿ. ಒಂದು ಅರ್ಧ ಸ್ಪೂನ್ ಆತು ಪಾಡಿಯೆ ಯಾವ ಅರ್ಧ ಸ್ಪೂನ್ ಆತು, ಜಾಸ್ತಿ ಪಾಡೊಚ್ಚಿ. ಒಂತೆ ನೀರು, ಒಂತೆ ಯಾವು. ಬೊಕ ತೂದು ಪಾಡೊಲಿ. ಒರನೆ ನೀರು ಮಸ್ತ್ ನೀರು ಆಂಡ ಎಡ್ಡೆ ಆಪುಜಿ. ಇತ್ತೆ ಮುಚ್ಚಲ್ದೀತ್ ಗ್ರೈಂಡ್ ಮಲ್ತೊಂದು ಬರಕ್ಕ. ಗ್ರೈಂಡ್ ಮಲ್ತೊಂದು ಅತ್ತೆ ಗೈಸ್. ಬೊಕ್ಕ ಇತ್ತೆ ಪಾಡುಗ ತುಲೆ ಏತ್ ಶೋಕ್ ಬೈದಂತಲಿ. ನೀರು ಬೋಡಂಡಿತ್ತೆ ಪಾಂಡಾಂಡ್ ಚೂರು ನೀರು ಬೋಡಂದು ತೋಜುಂಡು. ನೀರು ಪಾಡ್ಗ. ಎನ್ನ ಮಗೆ ಮೂಲು ದೀನ ಕೊಡಿಪ್ಪು ಜೊಂಬು ಒಂಜಿ ಕೊಡಿಪ್ಪು, ಒಂಜಿ ಕೊಡಿಪ್ಪುನ ತಕ್ಕೋ. ಚೂರು ನೀರು ಪಾಡೊಂದಿಲ್ಲ. ಮಸ್ತ್ ತೆಲುವರಲ್ಲಿ ಒಂತೆ ಯಾವು. ನಮಕ್ ಮಸಾಲೆ ದೋಸೆ ಮಲ್ಪುನ ಅಂದಾಜು ಗೊತ್ತುಂಡತೆ ಗೈಸ, ಮಾತೆರೆಗ್ ಗೊತ್ತುಂಡತೆ. ಮಸ್ತ್ ತೆಲ್ಲುಲರಲ್ಲಿ, ಮಸ್ತ್ ಗಟ್ಟಿಲರಲ್ಲಿ ಒಂಜಿ ಅಂದಾಜು ಬೋಡು. ತೂಲೆ. ಸೋಡದ ಪೊಡಿ ಪಾಂಡಂಡ ಪಾಡೊಲಿ. ಸೋಡದ ಪೊಡಿ ಉಂಡತ್ತ ಗೈಸ್, ಸೋಡದ ಪೊಡಿ ಪಾಡುಗ ಚೂರು. ನಮ್ಮ ರಪ ರಪ ಮನ್ಪುನಗ ಸೋಡದ ಪೊಡಿ ಪಾಡೊಡೆ ಆಪುಂಡು ಗೈಸ್. ಜಾಸ್ತಿ ಬೊಚ್ಚಿ ಸೋಡದ ಪೊಡಿ, ಒಂತೆ ಪಾಡೊಂದುಲ್ಲೆ, ಒಂಜಿ ಚಿಮ್ಟಿದಾತ್ ಈತ್ ಪಾಡೊಂದುಲ್ಲೆ. ಸೂಪರ್ ಆಪುಂಡು ಪಂಡ ಬೆಚ್ಚ ಬೆಚ್ಚ ಸೂಪರ್ ಆಪುಂಡು. ನಮ್ಮ ದೋಸೆ ಮಲ್ತದು ಒಂತೆ ಪೊರ್ತು ಬುಡ್ದು ತಿಂಡ್ರ ಎಡ್ಡೆ ಆಪುಜಿ ಆತ್. ಬೆಚ್ಚ ಬೆಚ್ಚ ದೋಸೆ ಮಂತ್ಲಕ್ಕನೆ ತಿಂದ್ರೆ ಸೂಪರ್ ಆಪುಂಡು. ತುಲೆ ತುಲೆ ಏತ್ ಶೋಕ್ ಬೈದಿನಂದು. ಮನಿಪೊರ್ಚಿ ಎನ್ನ ಬೊಬ್ಬೆಡ್ ಅವು ಕೇಂದ್ರ ಜನಲ ಗೊತ್ತಾವೊಂದಿಜ್ಜಿ ಎಂಕ್. ಆಯೆ ಪಾತೆರೊಂದೇ ಇಪ್ಪುನು ಮೂಲು ವೀಡಿಯೋ ಮಲ್ಪುನಗ. ಎಂಕ್ಲೊಂಜಿ ದೋಸೆ ಮಲ್ಪಗಿತ್ತೆ. ಗ್ಯಾಸ್ ಪೊತ್ತಾದ್ ತವ ದೀಯ ಗೈಸ್. ತವ ಕಾಯಿಡತೆ, ಕಾಯ್ದಿಜಿ. ಲಾಯ್ಕ್ ಕ್ಲೀನ್ ಮಲ್ತುದು ತವ ದೀಯಾನ. ಅಂಚನೆ ಮೂಲು ಪೂರ ದೋಸೆಗ್ಲ ರೆಡಿ ಮಲ್ತೆ. ಪಂಡ ಉಪ್ಪು ಪೂರ ಕರೆಕ್ಟ್ ಉಂಡ, ಖಾರ ಕರೆಕ್ಟ್ ಉಂಡ ತೂಯೆ. ಸೂಪರ್ ಆಪುಂಡು. ಪಂಡ ಬೆಚ್ಚ ಬೆಚ್ಚಗ್ ಲಾಯ್ಕ್ ಆಪುಂಡು. ಬಾಯ್ ಬುಡ್ರಲ್ಲಿ ನಿಕ್ಕ್ ದೋಸೆ ಇಜ್ಜಿ. ಅಂಚ ನಮಕ್ ಏತ್ ಬೋಡು ಒರ ತಿನ್ನಗ ಬೆಚ್ಚ ಬೆಚ್ಚ ಅಪ್ಪ ರೆಡಿ ರೆಡಿ ಮಲ್ತ್ ಅಪ್ಪ ಅಪ್ಪ ಕೊರ್ನಾಂಡ್. ಇಜ್ಜಿಂಡ ಮಸ್ತ್ ಪೊರ್ತು ದೋಸೆ ಮಲ್ತಿಯರ ಎಡ್ಡೆ ಆಪುಜಿ ಉಂದು. ತಕ್ಷಣ ತಕ್ಷಣ ದೋಸೆ ಮಲ್ತ್ ಕೊರೊಡು, ಸೂಪರ್ ಆಪುಂಡು. ಬೊಕ್ಕ ನಿಕ್ಲು ಬೊಕ್ಕ ಯಾನ್ ಪಂಡೆ ದೋಸೆ ಮಲ್ತ್ ಅವು ಎಡ್ಡೆ ಆಯಿಜಿ ಪನೊಚ್ಚಿ. ಪಂಡ ಬೆಚ್ಚ ಬೆಚ್ಚ ಸೂಪರ್ ಆಪುಂಡು ದೋಸೆ ಉಂದು. ಉಂದು ಪ್ರತಿಯೊರಿಯಗ್ಲ ಗೊತ್ತಿಪ್ಪುಂಡು. ಪಂಡ ಕಾಂಡೆ ಒಂತೆ ಜಡಿ ಗಡಿಬಿಡಿಕೊಂತೆ ದೋಸೆ ಒಂಚಿ ಸುಲಭ ಇತ್ತುನ ಪಂದ್ ಕೊರ್ಲೆಂದು ಪಂತಿತ್ತೇರು. ಮಸ್ತ್ ಟೈಮ್ ಆಂಡ್ ಕೇಂದಾರ್. ಅಂಚ ಇನಿ ಒಂಜಿ ಗಡಿಬಿಡಿಕ್ ಒಂಜಿ ಕಾಂಡೆ ಒಂಜಿ ದೋಸೆ ಮಲ್ಪುಗ ಪಂಡುದು. ನಿಕ್ಲೆನ ಎದುರೇ ಮೈತ್ ತೊಜಪೊಂದುಲ್ಲೆ ಯಾನ್. ಫುಲ್ ಕಾಯಿಂದೊಕ್ಕ ತುಪ್ಪ, ತುಪ್ಪಲ ಪಾಡೊಲಿ. ನಿಕ್ಲೆ ತುಪ್ಪ ಇಷ್ಟ ಇಜ್ಜಿಂಡ ಎಣ್ಣೆಲ ಪಾಡೊಲಿ. ತಿಂತ ಒವ್ವ ತುಪ್ಪ ಒವ್ವ ತುಪ್ಪವಾ? ಹಾಂ, ಎನ್ನ ಮಗಕ್ಕೆ ತುಪ್ಪ ಅವುಗೆ ತಂತೆ ಕಾಯಿಂದ ತಿನ್ನತಿ. ಅಪ್ಪಗ ದಾದ ಮಲ್ಪೊಡು ನಮ್ಮಂಡ ತುಪ್ಪ ಪಾಡು ಇಂಚ ತುಪ್ಪ ಪಾಡು. ಬಾರಿ ಒಂಜಿ ಶೋಕ್ ಆಪುಂಡು. ಹ್ಞೂ, ಕಾಯಿನ ಮನೆ ತುಪ್ಪ ಪಾಡು. ಬೊಕ ಟರ್ನ್ ಮಂತ್ ಪಾಂಡಾಂಡ್ ಕಾಯಡ್. ಕಾಯಿಂದ ಬೊಕ ಟರ್ನ್ ಮಂತ್ ಪಾಂಡಾಂಡ್. ಶೋಕು ಕಾಯಡ್ ಗೈಸ್. ಅಂಚಿನ ಬೆತ್ ಬೊಕ್ಕ ಟರ್ನ್ ಮಲ್ಪೊಂಡು ನಾನು. ಟರ್ನ್ ಮಲ್ತ್ವಾಡಿ ಕಾಯಿನ್ ಗೈಸ್ ತುಲಿ they ಎತ್ತು ಶೋಕ್ ಬತ್ತಂದುಲಿ ಕುಡೊಂಜಿ ಮಲ್ಪ ದೋಸೆ ಎಂಕ್ಲೆಗ್ ಏತ್ ಬೋಡು ರಡ್ಡ್ ಜನಕ್ಕು ಆತ್ ಎಂಕ್ಲ ಬಾಲೆಗ್ಲ ಕಾಲು ತಿನ್ನರೆ ಡ್ಯಾಪ್ ಜೊತೆ ಐಕೆ ದಾದನ್ಪುಡು ಚಾ ಹೊಡಿತೆ ದೋಸೆ ಆದ ತಕ್ಷಣ ಚಾ ಮುಚ್ಚಲ್ದಿಕ್ಕ ಕಾಯಡು ಎಡ್ಡೆ ಕಾಯಡು ನಿಕ್ಲೆ ಗೊತ್ತುಂಡತ್ತೆ ಗೈಸ್ ದೋಸೆ ಇಷ್ಟ ಆಂಡ ಲೈಕ್ ಕೊರ್ಲಿ ಎನ್ನ ಚಾನಲ್ ಫಸ್ಟ್ ವೀಡಿಯೋ ತೂಪನಾಗ್ಲಿತ್ತನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೊಕ್ಕೊರೆಕ್ಲ ಶೇರ್ ಮಲ್ಪಲೆ ನಿಕ್ಲ ಸಪೋರ್ಟ್ ಏಪಲ್ ಇಂಚನೆ ಇಪ್ಪಡು ಎಂಗ್ಲ ಚಾನಲ್ ಮಿತ್ತಲ ಎಂಕ್ಲ ವೀಡಿಯೋ ಮಿತ್ ವೀಡಿಯೋ ತೂಲೆ ಸಪೋರ್ಟ್ ಮಲ್ಪಲೆ ವೀಡಿಯೋಗ್ಲ. ಟರ್ನ್ ಮಲ್ತು ಬಣ್ಣಾಡು ತುಲಿ ದೋಸೆದ ಕಲರ್ ತುಲಿ ಏತ್ ಸೂಪರ್ ಆದ್ ಬೈದು ಬಂಡದು ಸೂಪರ್ ಆದ್ ಬೈದು ಗೈಸ್ ತುಲಿ. ನೆಕ್ ಏನಾಂಡ ಸೈಡ್ ಚಟ್ನಿಯ ಸಾಂಬಾರ್ ಆಪುಂಡು ಸೂಪರ್ ಆಪುಂಡು ಚಿಕನ್ಗ್ಲ ಸೂಪರ್ ಆಪುಂಡು ಮೀನ್ ಸಾರುಗ್ಲ ಸೂಪರ್ ಆಪುಂಡು ಗೈಸ್. ನಿಕ್ ಟ್ರೈ ಮಲ್ಪಲೆ ಟ್ರೈ ಮಲ್ತ್ ಬೊಕ್ಕ ಇಂಕ್ ಕಮೆಂಟ್ ತೆರಿಪಲೆ ಎಂಚ ಬತ್ತನ ಬಂಡದು ತುಲಿ ಬಂದ್ ಮಲ್ತೊನ್ಗ ಯಾವು ಆಂಡ್ ಎಂಕ್ಲೆ ತಕ್ಕಿತ್ ರಡ್ಡ್ ದೋಸೆ ಯಾವು ಎಂಕ್ಲೆಗ್ ಏತ್ ಬೋಡು ಆತ್ ದೋಸೆ ಮಂತೆ ಎಂಕ್ಲ ಬಾಲೆಗ್ಲ ನಿಕ್ಲೆ ಇತ್ತೆ ತೋಜಗ ಎಂಚ ಬತ್ತನ ಬಂಡದು ತುಲಿ ಏ ಸ್ಮೂತ್ ಉಂಡು ಬೆಚ್ಚ ಬೆಚ್ಚ ಉಂಡತ ಗೈಸ್ ಇಟ್ಟಾರಲ್ಲ ಫುಡ್ ಬೆಚ್ಚ ಬೆಚ್ಚ ಉಂಡು ಏತ್ ಪೊರ್ಲು ಬೈದು ತುಲಿ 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 ಬೆಚ್ಚ ಬೆಚ್ಚ ಟಿಫಿನ್ ಪೂರ ಐತೆ ಬೋಡತ್ತೆ ಸ್ಕೂಲ್ ಪೋನಾ ಪೂರ ಯಾನ್ ಜಾಸ್ತಿ ಇಂಚನ ಮಲ್ಪುನು ಬಾಲೆ ಅವರೆಲ್ಲ ದೋಸೆ ಬೋಡು ಏನ್ ಬತ್ತೆ ಅಂಚ ಕೊನತ್ ರೆಡಿ ಮಲ್ತಿದಿಪ್ಪು ಇಲ್ಲಡ್ ಅದಕ್ಕೇನು ತಕ್ಷಣ ಇಂಚ ರೆಡಿ ಮಲ್ತು ಕೊರ್ರ ಆಪುಂಡು. ಬೊಕ್ಕ ಯಾನ್ ನಿಕ್ಲೆಗ್ಲ ದಾಯೆ ವೀಡಿಯೋ ಮಲ್ತ್ ಪಾಡ್ರವಲ್ಲಿ ಇಂದ್ ಯಾನ್ಲಂಜಿ ಗೆಸ್ ಮಲ್ತ್ ವೀಡಿಯೋ ಮಲ್ತೆ ಪಂಡ ಮಸ್ತ್ ಜನಕ್ ಹೆಲ್ಪ್ ಆಪುಂಡು ಎಂಕ್ಲ ಕಡೆ ಇರ್ದ್ ಪಂಡ ಬೇಗ ಆವೊಡು ಕಾಂಡೆ ತಿಂಡಿ ಪೂರ ಇಪ್ಪುಂಡತೆ ಗೈಸ್. ಅಂಚ ಜಾಬ್ ಪೋಪುನಕ್ಲೆಗಾಡ್ ಕೆಲಸ ಪೋಪುನಕ್ಲೆಗಾಡ್ ರಪ ರಪ ಆವೊಡು ನಮಕ್ 5 ನಿಮಿಷಟ್ಲೆ 10 ನಿಮಿಷಲೆ ಉಂದು ಪೂರ ಬೇಗ ಆಪುಂಡು. ಕೊಜಪ್ಪುಲ ಅಕ್ಕಿಟ್ಟು ಕಡಲೆ ಹಿಟ್ಟು ಇತ್ತುಂಡ ಆಂಡ್ ಬೊಕ್ಕ ಖಾರದ ಪೊಡಿ ನಿಕ್ಲೆ ಖಾರ ಏತ್ ಬೋಡು ತೂದು ಪಾಡ್ಯರ್ನ ಆಂಡ್ ಬೊಕ್ಕ ಟೊಮೆಟೊ ಬಟಾಟೆ ಸ್ಮೆಲ್ ಬರ್ಪುಜಿ ಟೊಮೆಟೊದೆಲ್ಲ ಸ್ಮೆಲ್ ಬರ್ಪುಜಿ ಬಟಾಟೆದೆಲ್ಲ ಸ್ಮೆಲ್ ಬರ್ಪುಜಿ ಗೊತ್ತೇ ಆಪುಜಿ ನಮ್ಮ ಟೊಮೆಟೊ ಎಲ್ಲ ಬಟಾಟೆ ಎಲ್ಲ ಪಾಡ್ದನ ಅಂದ್ ತುಲೆ ಒಂಜಿ ವೆರೈಟಿ ದೋಸೆನ ಟೊಮೆಟೊ ಬಟಾಟೆ ಪಾಡ್ದು ನಿಕ್ಲೆ ಏರ್ಲ ಇಂಚಿನ ಟ್ರೈ ಮಲ್ದರ್ನ ಎಂಕ್ ಒಂಜಿ ಕಾಮೆಂಟ್ ತೆರಿಪಲೆ ಗೈಸ್. ತುಲೆ ಏತೊಂಜಿ ಪೊರ್ಲು ಬೈದಿನ ಪಂಡುದು ತುಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಲಿ. ಚಾ ಮಲ್ಪುಗಂದ್ ಚಾಕ್ ರೆಡಿ ಮಲ್ತೇನೆ ಗೈಸ್ ಪಂಡ ಖಾಲಿ ದೋಸೆ ತಿನ್ನರ ಸೂಪರ್ ಆಪುಜಿ ಚಾ ಒಂಜಿ ಬೋಡತೆ ಚಾ ಪರ್ಜಿನ ಒಂಜಿ ತರಬೇನೆ ಸ್ಟಾರ್ಟ್ ಆಪುಂಡು 4 ಗಂಟೆಗ್ಲ ಒಂಜಿ 10 ಗಂಟೆಗ್ಲ ಚಾ ಪರೋಡಿ ಆಪುಂಡು ಏತ್ ಕೆಲಸ ಇತ್ತುನಲ್ಲ ಅವು ಒಂಜಿ ಮೈನ್ ಚಾ ಒಂಜಿ ಬೋಡೆ ಮಾಂತೆರೆಗ್ಲ ಐಕ್ಕೋಸ್ಕರ ಚಾ ದಿಯಾನ್ ಪಂಡ ಮಾಮಿಲ ಕೆಲ್ಸದ ಬರ್ಪುನ ಟೈಮ್ ಆಂಡ್ ಅಂಚ ಬೆಚ್ಚ ಬೆಚ್ಚ ಚಾಲ ದೋಸೆ ಎಲ್ಲ ಮಲ್ತ್ಕೊನ ಮಾಮಿ ಖುಷಿ ಆಪುನತೆ ಐಕ್ಕೋಸ್ಕರ ಪೂರ ರೆಡಿ ಮಲ್ತ ಅವ್ರವ್ರು ಹೆಚ್ಚಿನ ಎಂಕ್ಲ ಬೈರ ತಿಂಡಿ ಇಪ್ಪುಂಡು 4 ಗಂಟೆ ಏನಂಡಲ ಅಂಚ ಹಸ್ಬೆಂಡ್ಗ್ಲ ತಿಂಡಿ ಆವಡು ಬನ್ನಾಗ ಬೇಲೆ ಬನ್ನಾಗ ಮಸ್ತ್ ಲೇಟ್ ಆಪುನಾರು ಬನ್ನಾಗಿತ್ತೆ ಅಂಚ ತಿಂಡಿ ಏನ ಉಂಡು ತಿಂಡಿ ಏನೊಂದು ಕೇನು ಅಂಚ ಪೂರ ರೆಡಿ ಮಲ್ತಿ ನಿಂಚ ಪೂರ ರೆಡಿ ಮಲ್ತಿದ್ದು ಫ್ರಿಜ್ ದೀಪುವ ಜಾಸ್ತಿ ಅದು ಬೊಕ್ಕ ಬೋಡ್ತಲಕ್ಕನೆ ದೋಸೆ ಮಲ್ತಿದ್ದು ಕೊರ್ಪುನು ಬೆಚ್ಚ ಬೆಚ್ಚನೆ ಬೊಕ್ಕ ದೋಸೆ ಮಲ್ತ್ ರೆಡಿ ಮಲ್ತಿ ಇಪ್ಪುಜಿ ಎಂಕ್ಲು ಇತ್ತೆ ಎಂಕ್ಲ ಬಾಲೆಗ್ ರಡ್ಡ್ ಮಲ್ತಿಯೆ ನಾನು ಎಂಕ್ಲ ಬಾಲೆಲ್ ತಿಂದಕ್ಕ ಮಾಮಿ ಬತ್ತಕ್ಕ ಮಾಮಿಗ್ಲ ಒಂಜಿ ಬೆಚ್ಚ ಬೆಚ್ಚ ದೋಸೆಲ ಬೆಚ್ಚ ಬೆಚ್ಚ ಚಾಲ ಎಂಚ ಗೈಸ್ ನಿಕ್ಲೆ ಇಂಚನೆ ರೆಡಿ ಮಲ್ತ್ ಕೊರ್ಲೆ ಇಲ್ಲಡ್ ಕೆಲಸ ಪೋಯಿನ ಕೆಲಸ ಪೋಯಿನಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಇದೆಲ್ಲ ಜಾಸ್ತಿ ಅದು ಕನ್ನಜಾನಿ ಪೇದ ಚಾ ಕಡಿಮೆ ಪೇರು ಇತ್ತನ ಪೇರು ಇಜ್ಜಿನ ಕನ್ನಜಾನಿ ಜಾಸ್ತಿ ಅದು ಒಂಜಿ ಅಭ್ಯಾಸ ಅದು ಗೊತ್ತುಂಡು. ಪೂರಲ ಗೊತ್ತು ಬರುತ್ತೆ ಗೈಸ್. ಪೇರು ಚಾ ಬರ್ಲ ಗೊತ್ತುಡು, ಕನ್ನ ಚಾಲ ಬಾರ್ದು ಗೊತ್ತುಡು. ಅಂಚ ಎಂಕ್ಲು ಪೋಯಿನಟ್ಟ ಕೆಲ ಕೊಂಡು ಪೇರಿ ಪೂಜೆ ತೆಂಚ ರಡ್ಡುಲ ಅಭ್ಯಾಸ ಉಂಡು ಎಂಕ್ಲೆ. ಪೇರು ಚಾ ಪಡ್ಲ ಅಭ್ಯಾಸ ಉಂಡು, ಕನ್ನ ಚಾಲ ಪಡ್ದ ಅಭ್ಯಾಸ ಉಂಡು. ನಮ್ಮ ಮಗನ ಗಲಾಟೆ ಉಂಡು. ನಿನ್ನ చాలా కొద్దిన్ మూలు. భలే భలే గైస్, దోశ ఇలా చాలా పర్క్. భలే భలే.